ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/12/22 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನೆನಪು ಮಲ್ಪುನ ಸಮಯಡು ಕಣ್ಣನ್ನು ಓಪನ್ ಮಲ್ತದು ಕುಲ್ಲೊಡಾಪುಂಡು. ದಯಪಂಡನಿಕುಲು ತಿನ್ನೊಂದು ಪರೊಂದು ನಡತೊಂದು ತಿರುಗೊಂದು ಬಾಬನ ನೆನಪಡೆ ಒಪ್ಪುದು. ಪ್ರಶ್ನೆ: ಭಗವಂತನ ನಾಡ್ರೆಗೋಸ್ಕರ ಮನುಷ್ಯರು ಬಾಕಿಲ್ನ ತಿರುಗೊಂದು ಪೆಟ್ಟುನು ತಿಂಡ್ರೆ ಕಾರಣದಾತದುಂಡು. ಉತ್ತರ: ದಯಪಂಡ ಮನುಷ್ಯರು ಭಗವಂತನ ಸರ್ವವ್ಯಾಪಿಯಿಂದ ಬಂತೇರು, ಮಸ್ತ್ ಮೋಸ ಮಲ್ತದೇರು. ಸರ್ವವ್ಯಾಪಿ ಆದಿತ್ತಂಡ ನಮಕ್ ಎಂಚ ತಿಕ್ಕುವೆರು? ಕುಡ ಪರಮಾತ್ಮೆ ನಾಮರೂಪರ್ದು ಭಿನ್ನ ಬಂದುಲ ಪನ್ಪೇರು. ಏಪ ಪುದರು ರೂಪರ್ದೆ ಭಿನ್ನ ಆದುಲ್ಲೇರು ಪಂಡ ಬೇತೆನೆ ಆದುಲ್ಲೇರು ಪನ್ನಗ ತಿಕ್ಕುಣ ಅಂಡಲ ಎಂಚ ಬೊಕ್ಕ ಏರೇನು ನಾಡೊಂದುಲ್ಲೇರು ಆಯ್ನೆಡ್ದವರ ಬಾಕಿಲುನು ತಿರುಗುದು ಪೆಟ್ಟುನು ತಿನ್ಪೇರು. ನಿಕುಲು ಜೋಕುಲು ತಿರುಗು ನೆಡ್ದು ದೂರ ಉಳ್ಳಾರು. ಬಾಬಾ ಪರಂಧಾಮರ್ದು ಬೈದೇರು ಪಂದು ನಿಕುಲು ನಿಶ್ಚಯ ಹಿಡ್ದು ಪನ್ಪಾರು. ಎಂಕುಲು ಜೋಕುಲ್ನ ಜೊತೆ ಈ ಕರ್ಮೇಂದ್ರಿಯದ ಮೂಲಕ ಪಾತೆರೊಂದುಲ್ಲ. ಬಾಕಿ ಪುದರು ರೂಪರ್ದು ಭಿನ್ನವೈನ ಒವ್ವೇ ವಸ್ತು ಇಜ್ಜಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಬಾಬನ ನೆನಪುಡೆ ಕುಲ್ದೇರು. ಇಂದು ಏರೆಗೆ ಪಂಡೇರು ಮಾತಾ ಆತ್ಮದಲ ಅಪ್ಪ ತನ್ನ ಜೋಕುಲ್ನ ಜೊತೆ ಅತ್ತುಂಡ ಆತ್ಮೊಲೆಗೆ ಪಣೊಂದುಲ್ಲೇರು. ಆತ್ಮಲು ಈ ಕರ್ಮೇಂದ್ರಿಯದ್ದು ಕೇನೊಂದುಲ್ಲೇರು. ಐನೆಡ್ದವರ ಬಾಬಾ ಎಂಚಿನೇನು ಪಂಡೇರು? ಬಾಬಾ ಪನ್ಪೇರು ತಮ್ಮ ಅಪ್ಪನು ನೆನಪು ಮಲ್ಪರತ್ತೆ. ಅಪ್ಪನು ನೆನಪು ಮಲ್ಪೆರೆಗೋಸ್ಕರ ಕಣ್ಣನ್ನು ಮುಚ್ಚೊಂದು ಕುಲ್ಲೊಡಾಪುಂಡೆ. ನಿಕುಲು ಜೋಕುಲು ಏಪ ನೆನಪುನು ಮಲ್ಪರೋ ಅಪಗ ಕಣ್ಣನ್ನು ಓಪನ್ ಮಲ್ಪೊಡು. ನಡತೊಂದು ತಿರುಗೊಂದು ಕುಲ್ಲೊಂದು ಅಂಚನೆ ಲಕ್ಕನಗಲ ಜೋಕುಲು ಅಪ್ಪನು ನೆನಪು ಮಲ್ಪೊಡು. ಕಣ್ಣನ್ನು ಮುಚ್ಚುನ ಅವಶ್ಯಕತೆ ಇಜ್ಜಿ. ಎನ್ನ ಬಾಬಾ ಈ ಕರ್ಮೇಂದ್ರಿಯಡು ಎನ್ನ ಜೊತೆ ಪಾತೆರೊಂದುಲ್ಲೇರು ಪಂದು ಆತ್ಮಗು ತಿಳಿದನು. ಪರಂಧಾಮರ್ದು ಈ ಪತಿತ ಪರತು ಪ್ರಪಂಚನು ಹೊಸ ಪ್ರಪಂಚವಾದ ಮಲ್ಪೆರೆಗೋಸ್ಕರ ಬೈದೇರು. ಕಣ್ಣನು ಓಪನ್ ಮಲ್ತಂಡಲ ಇಂದು ಬುದ್ಧಿಡುಂಡು. ಬಾಬಾ ಪಾತೆರೊಂದುಲ್ಲೇರು ನಿಕುಲು ಕೇನೊಂದುಲ್ಲರು ಬೊಕ್ಕ ನೆನಪುನು ಮಲ್ತೊಂದುಲ್ಲರು. ಏರು ತೆರಿಪವೆರು ಪರಮಪಿತ ಪರಮಾತ್ಮ ಅರ್ನ ಪುದರ್ದಾದುಂಡು. ಎಂಚ ನಿಕುಲ್ನ ಶರೀರದ ಪುದರುಂಡು ಅವು ಬದಲಾವೊಂದುಪ್ಪುಂಡು. ಒಂಜಿ ಶರೀರನು ದೆತೊಂದು ಕುಡೊಂಜಿ ಶರೀರನು ದೆತೊನರು. ಪುದರು ಬೇತೆ ಆದುಪ್ಪುನು. ಒಂಜಿ ಶರೀರನು ದೆತೊನರು ಕುಡೊಂಜಿ ಶರೀರನು ಬುಡುಪರು. ಅಂಚನೆ ಕುಡೊಂಜಿ ಶರೀರನು ದೆತೊಂಡಗ ಪುದರು ಬೇತೆ ಆದುಪ್ಪುನು. ಆತ್ಮದ ಪುದರು ಬದಲಾಪುಜಿ. ಯಾನ್ ಆತ್ಮ ಆದುಲ್ಲೆ ಪಂದು ಬಾಬಾ ಪನ್ಪೇರು. ನಿಕುಲು ಸಹ ಆತ್ಮ ಆದುಲ್ಲರು. ಯಾನು ಪರಂಧಾಮಡು ವಾಸ ಮಲ್ಪುನಂಚಿನ ಪರಮಾತ್ಮ ಆದುಲ್ಲೆ. ಐನೆಡ್ದವರ ಸುಪ್ರೀಂ ಆತ್ಮ ಪಂದು ಪನ್ಪೇರು. ಸುಪ್ರೀಂ ಪಂದು ಶ್ರೇಷ್ಠಾತಿ ಶ್ರೇಷ್ಠಗ್ ಪನ್ಪೇರು. ಶ್ರೇಷ್ಠವೈನ ಆತ್ಮ ಸಹ ಉಳ್ಳೇರು. ಐನೆಡ್ದವರ ತಿರ್ತುದ ಮಟ್ಟದ ಆತ್ಮಲ್ಲ ಸಹ ಉಳ್ಳೇರು. ಕೆಲವರು ಪುಣ್ಯಾತ್ಮರು, ಕೆಲವರು ಪಾಪಾತ್ಮರು. ಮನುಷ್ಯ ಆತ್ಮನ ಪುದರು ಸದಾ ಕಾಲ ಯಾನ್ ಆತ್ಮದ ಪುದರು ಸದಾ ಕಾಲ ಶಿವ ಪಂದೆ ಒಪ್ಪುನು ಪಂಡದು ಬಾಬಾ ಪನ್ಪೇರು. ಅವಶ್ಯವಾದ ಪುದರು ಬೋಡತ್ತೆ ಗೊತ್ತಿಜ್ಜಂದೆ ಒಪ್ಪುನ ಕಾರಣ ಪುದರು ರೂಪರ್ದು ಭಿನ್ನ ಪಂದು ಪನ್ಪೇರು. ಆಂಡ ಪುದರು ರೂಪರ್ದು ಭಿನ್ನವಾಯಿನ ವಸ್ತು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಎಂಚ ಆಕಾಶ ಉಂಡು ಅಂಡ ಅವು ಒವ್ವೇ ವಸ್ತುವತ್ತು. ಭೂಮಿಯೇ ಭೂಮಿಯಾದುಂಡು ಆಂಡಲ ಐತ ಪುದರು ಭೂಮಿಯಾದುಂಡು. ಅವು ಮಸ್ತು ಸೂಕ್ಷ್ಮವಾಯಿನ ತತ್ವವಾದುಂಡು. ಎಡ್ಡ ವಿಷಯ
ಐಡ್ದುಲ ಮಿತ್ತು ದೇವತೆಪ್ಪಿರು ಅವು ಭೂಮಿಯಾದುಂಡು ಪಂಡ ಆಕಾಶಡು ಕುಲ್ದೆರು. ಐಡ್ದುಲ ಮಿತ್ತು ಆಕಾಶ ಉಂಡು ಅಲ್ಪಲ ಸಹ ಆತ್ಮಲು ಕುಲ್ಲು ನಂಚಿನ ಸ್ಥಳವಾದುಂಡು. ಒಯ್ಕ್ ಬ್ರಹ್ಮತತ್ವ ಬಂದು ಪನ್ಪ ಅವು ಆಕಾಶವಾದುಂಡು. ಇದು ಮೂಜಿ ತತ್ವವಾದುಂಡು. ಸ್ಥೂಲ ಸೂಕ್ಷ್ಮ ಮೂಲ ಆತ್ಮಲು ಅವಶ್ಯವಾದ ಆಕಾಶಡುಪ್ಪಿರತ್ತೆ. ಐನೇದವರ ಮೂಜಿ ಆಕಾಶ ಉಂಡು. ಈ ಆಕಾಶಡು ಗೊಬ್ಬುಪ್ಪುಂಡು. ಐನೇದವರ ಅವಶ್ಯವಾದ ಅಲ್ಪ ಪ್ರಕಾಶಪ್ಪುಂಡು. ಮೂಲವತನುಡು ಆಟ ಪಂಡ ಗೊಬ್ಬುಜೇರು ಐಕ್ ಬ್ರಹ್ಮತತ್ವ ಬಂದು ಪನ್ಪೇರು. ಅಲ್ಪ ಆತ್ಮಲು ವಾಸ ಮಲ್ಪೇರು ಕುಲ್ವೇರು. ಅಕುಲು ಸರ್ವಶ್ರೇಷ್ಠ ಮೂಜಿ ಲೋಕ ಅರ್ಥಾತ್ ಮೂಜಿ ಗುರಿತ ಪ್ರಪಂಚ ಆದುಂಡು. ಸಾಗರದ ತಿರ್ತು ಒವ್ವೇ ಲೋಕಜ್ಜಿ ಬಂದತ್ತು. ನೀರ್ದ ತಿರ್ತು ಭೂಮಿ ಉಂಡು ಐತ ಮಿತ್ತು ನೀರುಪ್ಪುಜಿ. ಐನೇರ್ದವರ ಇಂದು ಮೂಜಿ ಲೋಕವಾದುಂಡು. ಶಾಂತಿ ಮೌನ ಬೊಕ್ಕ ಪಾತೆರುಣಿ ಇಂದು ಮಾತೆಲ್ಲ ಶಿವಬಾಬನಿ ಕುಳಿದು ತಿರಿಪುವೆರು. ಐನೇರ್ದವರ ಶಿವಬಾಬನು ಕಣ್ಣು ಮುಚ್ಚಿದು ನೆನಪು ಮಲ್ಪುನೆ ಇಜ್ಜತ್ತೆ. ಬೇತೆ ಮನುಷ್ಯರು ಕಣ್ಣನ್ನು ದ್ಯಾಗ್ ಮುಚ್ಚಿರು. ದೇಬಂಡ ಕಣ್ಣು ಮೋಸ ಮಲ್ಪುಂಡು ಪರಮಾತ್ಮೆ ನಾಮರೂಪರ್ದು ಭಿನ್ನವಾದುಲ್ಲೇರು ಪಂದು ಸ್ವಯಂ ಮನುಷ್ಯರೇ ಪನ್ಪೇರು. ಐದು ಬೊಕ್ಕ ಕಲ್ಲು ಮಣ್ಣು ಮಾತೆಡ್ಡಲ ಉಲ್ಲಿರು ಪಂದು ಪನ್ಪೇರು. 24 ಅವತಾರ ಉಂಡು ಮೀನು ಮೊಸಳೆ ಅವತಾರ ಉಂಡು ಪನ್ಪುನಿ ಮಾತ ಅಸತ್ಯವಾಯಿನ ಪಾತೆರಾದುಂಡು. ಈಶ್ವರನು ಸರ್ವವ್ಯಾಪಿ ಪಂದು ಪನ್ಪುನಲ ತಪ್ಪು ಮಲ್ತುದೆರು. ಭಕ್ತಿ ಮಾರ್ಗ ಪೆಟ್ಟುನು ತಿನ್ಪುನ ಮಾರ್ಗ ಆದುಂಡು. ಇತ್ತೆ ಭಕ್ತಿರು ಎಂಕ್ಲಿನ ಭಕ್ತಿರ್ದು ಮೋಸರ್ದು ದೂರ ಮಲ್ಪುಲೆ ಪಂದು ಭಗವಂತನು ನೆನಪು ಮಲ್ಪೇರು. ಏಪ ಮುಲ್ಪ ಬರ್ಪೇರು ಅಪಗ ಬಾಬಾ ಎಂಕುಲು ಇರೇನು ಮಸ್ತ್ ನಾರ್ದ ಪಂದು ಪನ್ಪೇರು. ಎಂಕುಲು ಮಸ್ತ್ ಮೋಸ ಪೋತ ಆಂಡ ಈರು ಮಾತ್ರ ತಿಕ್ಕಿಜರು. ಅರೆ ಏಪೊರ್ದು ಮೋಸ ಪೋತರು ಬಾಬಾ ಇಂದು ತಿರಿದಿಜಿ ಎಂಕ್ಲಿಗೆ ಎಂದು ಜೋಕುಲು ಪನ್ಪೇರು. ಜ್ಞಾನೊರ್ದು ಸದ್ಗತಿ ಅಪುಂಡು ಪಂದು ಇತ್ತೆ ಬಾಬಾ ತಿರಿಪೇರು. ಮನುಷ್ಯರು ಕುಂಭಮೇಲೋಡು ಪೆಟ್ಟುನು ತಿಂಡ್ರೆ ಬೋಪೇರು. ಒಲ್ಪ ನೀರುಂಡೋ ಅಲ್ಪ ಮೀಯರೆ ಬೋಪೇರು. ಕುಂಭ ಅರ್ಥಾತ್ ಸಂಗಮ. ಕುಂಭ ಪಂಡ ಇಂದು ಆತ್ಮ ಬೊಕ್ಕ ಪರಮಾತ್ಮನ ಸಂಗಮ ಮಿಲನ. ಇಂದು ಆತ್ಮ ಬೊಕ್ಕ ಪರಮಾತ್ಮನ ಸತ್ಯವಯನ ಮೇಲಾದುಂಡು. ಅಂಡ ಭಕ್ತಿಡು ಸಾಗರ ಬೊಕ್ಕ ನೀರ್ದ ಮೇಲನು ಮಲ್ತುದೆರು. ದೇಶ ದೇಶಾಂತರಡು ಮೇಳನು ಮಲ್ಪೇರು. ಅವು ನೀರುಡು ಮೀಪುನ ಮೇಳಾದುಂಡು. ಈ ಮಾತಾ ವಿಚಾರನು ಏರ್ಲ ತಿರಿಯೊಂದಿಜೀರು. ಕೆಲವರು ಈ ಪಾತೆರನು ಕೇನುಜೀರು, ಕೆಲವರು ಈ ಪಾತೆರನು ಒಪ್ಪುವೆರು, ಕೆಲವರು ಭಕ್ತಿನು ಬೊಕ್ಕ ಜ್ಞಾನನು ಒಪ್ಪುಜೀರು. ಅಂಡ ಮನುಷ್ಯರು ಜನ್ಮನು ಪಡೆಪೇರು ಬೊಕ್ಕ ಸೈಪೇರು ಇಂದು ಸ್ವಾಭಾವಿಕವಾದುಂಡು. ಮಸ್ತ್ ಮತ ಉಂಡು. ಒಂಜೆ ಇಲ್ಲಲು ಪೊಂಜೋನನೆ ಒಂಜಿ ಮತ ಬೊಕ್ಕ ಆಂಜೋನನೆ ನಂಜಿ ಮತ ಆದುಂಡು. ಒರಿ ಪವಿತ್ರತೆನು ಒಪ್ಪುವೆರು, ಕುಡೊರಿ ಒಪ್ಪುಜೀರು. ಅಂಡ ನಿಕುಲು ಜೋಕುಲಿಗು ಶ್ರೀಮತ ತಿಗುದನು. ಶ್ರೀಮತ ಭಗವಾನ್ ವಾಚ ಪಂದು ಗಾಯನ ಮಲ್ಪೇರು. ಅಂಡ ಆರ್ನ ಮತದ ಲೆಕ್ಕನೆ ಮನುಷ್ಯರಿರ್ದು ದೇವತೆ ಆಪೇರು. ಅಂಡ ಇತ್ತೆ ದೇವತಾ ಧರ್ಮ ಇಜ್ಜಿ. ಐತ ಗುರುತುಂಡು ಬೊಕ್ಕ ಚಿತ್ರೊಳುಂಡು ಇಂದೆರ್ದು ಸಿದ್ಧಾಪುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಎತ್ತಂಡು. ಅಕುಲು ರಾಜ್ಯನು ಮಲ್ತು ಪೋತೆರು ಪಂದು ಸಿದ್ಧಾದುಪುಂಡು. ದೇವಿ ದೇವತೆಲ್ನ ಪರತ್ತೆರ್ದುಲ ಪರತ್ತಾಯಿನ ವಸ್ತುವಾದುಂಡು. ದೇವತಾ ಕೃಷ್ಣ ಬಂದು ಪನ್ಪೇರು. ಅಂಡ ದೇವತಾ ಕೃಷ್ಣ ಅಂಚನೆ ದೇವತಾ ಶ್ರೀನಾರಾಯಣ ಬಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತಂಡು ಐಕ್ ವೈಕುಂಠ ಬಂದು ಪಣೊಂದಿತ್ತೇರು ಪಂದು ನಿಕ್ಲೆಗ್ ತೆರಿದನು. ಶ್ರೀಕೃಷ್ಣ ವೈಕುಂಠದ ಮಾಲಿಕಾದುಲ್ಲೆ ರಾಜಕುಮಾರಾಯನ
ಐದು ಬೊಕ್ಕ ಕೃಷ್ಣೆ ದ್ವಾಪರಡು ಎಂಚ ಬತ್ತೆ ಅವೇ ಪುದರು ರೂಪೊರ್ದು ಬರ್ರೆ ಸಾಧ್ಯ ಇಜ್ಜಿ ಆಯೆ ಚೈತನ್ಯವಾಯಿನ ಅತ್ತಂಡ ಆಯೆ ಚೈತನ್ಯವಾದಿತ್ತೆ ಅಂಡ ಮುಲ್ಪ ಆಯನ ಜಡ ಚಿತ್ರ ಉಂಡು ಅಂಡ ಆ ಆತ್ಮ ಓಡೆಗೆ ಪೋಂಡು ಕೃಷ್ಣೆ ಆದಿತ್ಯನ ಆತ್ಮ ಓಡೆಗೆ ಪೋಂಡು ಇಂದು ಏರೆಗ್ಲ ತಿರಿದಿಜಿ ಆತ್ಮ 84 ಜನ್ಮನು ದೆತೊಂದು ಇತ್ತೆ ಮುಲ್ಪ ಪಾತ್ರ ಮಲ್ತೊಂದುಂಡು ಅಂದು ಬಾಬಾ ತಿರಿಪವೆರು ಪಂಡ ಕೃಷ್ಣಯ್ಯನ ಆತ್ಮ 84 ಜನ್ಮ ಪೂರ್ಣಾದು ಇತ್ತೆ ಕೂಡ ಮುಲ್ಪನೆ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆರು ಎಂದು ಭಿನ್ನವಾಯಿನ ಪುದರು ರೂಪ ದೇಶ ಕಾಲೊಡ್ದು ಪಾತ್ರ ಮಲ್ತೊಂದು ಬೈದನು ಯಾನು ಒಂಜಿ ಶರೀರನು ಬುರ್ದು ನಾನೊಂಜಿ ಶರೀರನು ದೆತೊನುವೆ ಪಂದು ಆತ್ಮ ಪನ್ಪುನು ಪುದರು ರೂಪ ದೇಶ ಕಾಲ ಮಿತ್ರ ಸಂಬಂಧಿ ಮಾತೆರ್ಲ ಬೇತೆ ಬೇತೆ ಆದುಲ್ಲೆರು ಕುಡೊಂಜಿ ಜನ್ಮಡು ಬದಲಾಪೆರು ಇತ್ತೆ ಎಂಕುಲು ವಿದ್ಯೆನು ಓದೊಂದುಲ್ಲ ಪಂದು ನಿಕ್ಲಿಗೆ ತಿರಿದನು ಐದು ಬೊಕ್ಕ ನಮನೇ ದೇವಿ ದೇವತೆ ಅಪ್ಪ ಎನ್ಮ ಜನ್ಮ ಸೂರ್ಯವಂಶಡು ದೇತನೊಂದುಲ್ಲ ಒಂಜಿ ಶರೀರನು ಬುರ್ದು ಕುಡೊಂಜಿನ ದೇತನುವ ಅಲ್ಪ ಗರ್ಭ ಜೈಲು ಉಪ್ಪುಜಿ ಗರ್ಭ ಮಹಾಲ್ ಉಪ್ಪುನು ಈ ಗರ್ಭ ಜೈಲುಡು ಮಸ್ತು ಶಿಕ್ಷೆನು ಭೋಗಿಸೋಡಪ್ಪನು ದುಃಖಳ ಹೆಚ್ಚಾಣಗ ಏನನು ಪಿದೇ ಕನ್ಲೆಯೇ ಪಂದು ಆತ್ಮ ಪನ್ಪುನು ಎಂಕುಲು ಕುಡ ಪಾಪನು ಮಲ್ಪುಜ ಅತಂಡ ಯಾನು ಕುಡ ಪಾಪನು ಮಲ್ಪುಜಿ ಪಂದು ಪನ್ಪುನು ಅಂಡ ಪಿದೈ ಮಾಯದ ರಾಜ್ಯಾಪನ ಕಾರಣ ಕುಡ ಪಾಪ ಮಲ್ಪೆರೆ ಪ್ರಾರಂಭ ಮಲ್ಪುನು ಸತ್ಯಗೊಟ್ಟು ಗರ್ಭ ಮಹಾಲ್ಡು ಆರಾಮವಾದಿತ್ತನು ಎಡ್ಡ ವಿಷಯ ಮಸ್ತ್ ಜನ ಸ್ನಾನ ಮಲ್ಪೆರೆ ಅತಂಡ ಮೀಯರೆ ಕುಂಭ ಮೇಲಗೂ ಪೋಪೆರು ಪಂದು ಪಾಪ ತೀರ್ಪವೆರು ಅಲ್ಪ ಮಸ್ತ್ ಗುಂಪು ಉಪ್ಪುಂಡು ಅಲಹಾಬಾದುಡು ತ್ರಿವೇಣಿದ ಮೇಳ ಆಪುಂಡು ಆಂಡ ಅವು ಒವ್ವೇ ಸಂಗಮತ್ ಸಾಗರ ಬೊಕ್ಕ ಸುದೇತ ಸಂಗಮವಾದುಂಡು ಅವು ಸುದೇತ ಸಂಗಮವಾದುಂಡು ಅಲ್ಪ ರಡ್ಡು ಸುದೆಲು ಸೇರುಂಡು ಅಲ್ಪ ಮೂಜೆನೆ ಸುದೆ ಗುಪ್ತವಾದುಂಡು ಒಂದು ಪನ್ಪೇರು ಅಂಡ ಗುಪ್ತವಾಯಿನ ಒವ್ವೇನ ಸುದೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಅಲ್ಪ ಉಪ್ಪುನನೆ ರಡ್ಡು ಸುದೆಕುಲು ತೂಯರ್ಲ ರಡ್ಡೇ ತೋಜಿದು ಬರ್ಪುಂಡು ಒಂಜಿ ನೀರು ಸ್ವಚ್ಛವಾದುಂಡು ನನೊಂಜಿ ಹಾಳಾದುಂಡು ಕುಡ ನನ ಓಲ ಸುದೆ ಇಜ್ಜಿ ಗಂಗಾ ಜಮುನ ಉಂಡು ಮೂಜೆನೆ ಸುದೆ ಇಜ್ಜಿ ಆಯ್ನೆಡ್ದವರ ಅವು ಅಸತ್ಯವಾದುಂಡತ್ತೆ ಪಂಡ ಜನಕುಲು ಕೇಂಡಿನ ಪಂಡಿನ ಪಾತಿರೊಣಕ್ಕೆ ಎಂದು ಅವು ಗುಪ್ತವಾದ ಉಂಡು ಪನ್ಪೇರು ಗುಪ್ತನು ನಂಕು ತೀಯರೆ ಸಾಧ್ಯ ಇಜ್ಜತ್ತೆ ಸಂಗಮಲ ಸಹ ಅತ್ ಕಲ್ಕತ್ತೊಡು ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ಸುದೆ ಒಂಜಿ ಸೇರುಂಡು ಅವರಡ್ಲ ಒಂಜೆಕ್ ಸೇರುಂಡು ದೋಣಿಡು ಕುಳಿದು ದಡಕು ಪೋಪೆರು ಅಲ್ಪ ಮೇಳಲ ಸಹ ಆಪುಂಡು ಏತೊಂಜಿ ಶ್ರಮನು ಮಲ್ಪೆರು ಅಮರನಾಥಡು ತೀರ್ಥಯಾತ್ರೆ ಮಲ್ಪೆರೆ ಪೋಪೆರು ಅಲ್ಪ ಕೇವಲ ಶಿವಲಿಂಗದ ಮೂರ್ತಿ ಉಂಡು ಐನ್ ಇಲ್ಲಲೆ ದೀವನೊಲಿ ಅಲ್ಪ ಪೋಪುನ ಅವಶ್ಯಕತೆಲ ಇಜ್ಜಿ ಅಂಡ ಮೋಸ ಪೋಪುನಿ ಡ್ರಾಮುಡು ನೊಂದವನಿ ಆದುಂಡು ತ್ರಿವೇಣಿನ ಪತಿತ ಪಾವನಿ ಪಂದು ತೆರಿಯುಣಿರು ಈ ಸುದೆಕುಲು ಒಲ್ತುರ್ದು ಬರ್ಪುಂಡು ಪಂದು ಕೆಲವರಿಗೆ ಗೊತ್ತಿಜ್ಜಿ ಗುಡ್ಡೆರ್ದು ಅತ್ತಂಡ ಬೆಟ್ಟೊರ್ದು ಬರ್ಪುಂಡು ಪಂದು ತೆರಿಯುಣಿರು ಅಂಡ ನೀರು ಸಾಗರೊರ್ದು ಬರ್ಪುಂಡು ಮೋಡುಲು ಬರ್ಸೊನು ಕಣಪುಂಡು ಅಪಗ ಎತ್ತರವಾಯಿನ ಬೆಟ್ಟ ಆಪುನ ಕಾರಣ ಹಿಮ ಜಿಂಜುಂಡು ಐದು ಬೊಕ್ಕ ಸೂರ್ಯನ ಸಾಕದ ಕಾರಣ ಹಿಮ ಕರಗದು ನೀರು ಒಟ್ಟಿಗೆ ಸೇರ್ದು ಸುದೆಯದು ಬರ್ಪುಂಡು ಪತಿತ ಪಾವನ ಪರಮಪಿತ ಪರಮಾತ್ಮನೋ ಅತ್ ಜ್ಞಾನ ನದಿಯೋ ಪಂಡ ಪತಿತೆರೆನು ಪಾವನ ಮಲ್ಪೆರೆ ಸುದೆತ್ತ ನೀರ ಅತ್ ಪರಮಪಿತನ ಅಂದು ಅಂಚನೆ ನೀರಿದ ಸಾಗರಣ ಪಂಡ ಜ್ಞಾನ ಕೊರ್ಪುನ ಬಾಬಾ ಪರಂಪಿತ ಪರಮಾತ್ಮ ಒದ್ದುಲ್ಲೆರ ಅತ್ ಭೂಮಿದ ಮಿತ್ತು ಹರಿಯುನಂಚಿನ ಪರಪುನಂಚಿನ ನೀರಾದುಂಡ ಎಂದು ಬಾಬಾ ಕೇಳಿರು ಪಂದು ವಿಚಾರ ಮಲ್ಪಲೆ ಮಸ್ತ್ ಅಂಧಕಾರೊರ್ದು ಪೆಟ್ಟುನು ತಿನ್ಪೇರು ಪಂಡ ಜನಕುಲು ನನಲ
ಈ ವಿಷಯಡು ಪೆಟ್ಟುನು ತಿನ್ನೊಂದೇ ದುಃಖನು ಅನುಭವಿಸೊಂದುಲ್ಲೇರು ಐಕ್ ಬಾಬಾ ಈ ತಿಳುವಳಿಕೆನು ಕೊರೊಂದುಲ್ಲೇರು. ಇಂದು ಪತಿತ ಪಾವನಿಯತ್ತು ಇಂದು ಬರ್ಸದ ನೀರು ಬಂದು ಎಂಚ ತೆರಿಪವರು ಇನ್ನು ಜನಕಲಿನ ಬುದ್ಧಿಡು ಫಿಕ್ಸ್ ಆತನು. ಈ ನೀರೇ ಪವಿತ್ರವಾದುಂಡು ಪಾವನಾದುಂಡು ಬಂದು ಈ ಭೂಮಿದ ಮಿತ್ತುಪ್ಪುನ ಒವ್ವೇ ನೀರು ಪಾವನಾದಿಜ್ಜಿ ಪೂರ ಪತಿತನೆ ಗಲೇಜಾದುಂಡು. ಮೋಡೊಡ್ದು ನೀರು ಬರ್ಪುಂಡು ಐನಿರ್ದವರ ಸಾಗರ ಹೊಡ್ದುಲ ನೀರು ಬರ್ಪುಂಡು. ನೀರಿನ ಪತಿತ ಪಾವನಿ ಬಂದು ಪನ್ಪುಜೆರು. ಒಂಜಿ ವೇಳೆ ನೀರು ಪತಿತ ಪಾವನಿ ಆದಿತ್ತಂಡ ಇನಿ ಐನು ಪರ್ನಾಕುಲು ಮಾತೆರ್ಲ ಪಾವನ ಆತುವೆರು, ದುಃಖೊರ್ದು ದೂರ ಆತುವೆರು. ಅಪಗ ನಲ್ಲ ದುಃಖುಡು ಅಶಾಂತಿಡು ಕಷ್ಟೊಡು ಉಳ್ಳಿರ ಪಂಡಿತ್ತಂಡ ಅಪಗ ಅವು ಪತಿತ ಪಾವನಿ ಎಂಚಾಪುಂಡು. ಅಂಡ ಪತಿತ ಪಾವನ ಸೀತಾರಾಮ್ ಪಂದು ಪನ್ಪೆರು. ಏ ಪತಿತ ಪಾವನ ಬಲೆ ಎಂಕುಲು ಪತಿತೆರೆನು ಪಾವನ ಮಲ್ಪುನ ದಯ ಧ್ವಜಪಲೆ ಪಂದು ಆತ್ಮಲು ಪನ್ಪುನು. ಈ ಭಕ್ತರು ಪೆಟ್ಟುನು ತಿನ್ಪುನಿರ್ದವರ ಏರ್ಲ ಪಾವನೆಯರೆ ಸಾಧ್ಯ ಇಜ್ಜಿ ಬಂದು ಬಾಬಾ ತಿರಿಪವರು ಪಂಡ ಮೂಲು ಅಜ್ಞಾನ ಅಂಧಕರುಡು ನಲ್ಲ ಅಕುಲು ತಿರ್ಗೊಂದುಲ್ಲೇರು ಐಟು ಮಸ್ತ್ ಪೆಟ್ಟುನ್ಲ ತಿನ್ನೊಂದುಲ್ಲೇರು. ಐದು ಮುಕ್ತ ಮಲ್ಪೆರು ಬಾಬಾ ಇನಿ ತಿಳುವಳಿಕೆ ಕೊರೊಂದುಲ್ಲೇರು. ಈ ಸುದೇಕುಲು ಅನಾದಿಯಾದುಂಡು ನಿಗುಲು ಪರ್ರೆ ಬೊಕ್ಕ ಈ ತೋಟುನು ಉಳುಮೆ ಮಲ್ಪೆರೆ ಅತ್ತನ ತೋಟುನು ನಡಿಯರೆ ಅತ್ತನ ತೋಟುಡು ಬೆಲೆ ಮಲ್ಪೆರೆ ಈ ನೀರು ಉಂಡು. ಅವು ಪಾವನ ಮಲ್ಪೆರೆ ಇಂಚು ಸಾಧ್ಯ. ಯಾನ್ ನಿಕ್ಲೇನು ಪಾವನ ಮಲ್ಪೆರೆ ಬೈದೆ ಪಂಡ ಪಾವನ ಒಯ್ನು ಮಲ್ಪೋಡು ಆತ್ಮನ್ ಮಲ್ಪೋಡು. ಅಪಗ ಆತ್ಮ ಪಾವನ ಅವಡು ಪಂಡಿತ್ತಂಡ ನೀರು ಪರ್ಪುನಿರ್ದವರ ನೀರುಡು ಮೀಪುನಿರ್ದವರ ಆತ್ಮ ಪಾವನ ಆಪುಜಿ. ಆತ್ಮ ಪಾವನ ಆಪುನಿ ಬಾಬನ ನೆನಪುಡು. ಬಾಬನ ಜೊತೆ ಸಂಬಂಧನು ಜೋಡಿಸನಗ ಆತ್ಮ ಪಾವನ ಆಪುನು. ಆಯ್ನಿರ್ದವರ ಕುಡ ಪಾವನೆಯರೆ ಬಾಬನ ಲೆಪ್ಪರು. ನಿರ್ದವರ ಈ ಕಲಿಯುಗದ ಅಂತಿಮುಡ್ದಾದ ಅಲ್ಪ ಮನುಷ್ಯರು ಮಾತಿರಲ್ಲ ಪರಮಾತ್ಮ ಏನನ್ನು ಪಾವನ ಮಲ್ಪಲ ಏನನ್ನು ಮುಕ್ತ ಮಲ್ಪಲ ಪಂಡ್ದು ಇನ್ನಿಲ್ಲೆತ್ತದಿರು ಅಂಚೆನಿ ಬಾಬಾ ಈ ಭೂಮಿಗೆ ಬತ್ತದು ಮಾತಿರಲ್ಲ ಪಾವನ ಮಲ್ತಂದುಲ್ಲೇರು. ಅರ್ಧ ಕಲ್ಪೊಡ್ದು ತಿತ್ತು ಜಪ್ಪುನ ಕಲೆನೇ ಬೈದನು. ಅಂಡ ಸುರುಕು ಭಾರತ ಸತ್ಯಗುಟ್ಟು ಮಸ್ತು ಸುಖ ಇತ್ತನು ಪಾವನವಾದಿತ್ತನು. ಇತ್ತೆ ಪತಿತಾಪನ ಕಾರಣ ದುಃಖಿಯಾದುಲ್ಲೇರು. ಆಯ್ನಿರ್ದವರ ಓ ಪತಿತ ಪಾವನ ಬಂದು ಲೆಪ್ಪೇರು. ಬೊಕ್ಕ ನಾನೊಂಜಿ ಕಡೆಟ್ಟು ಪುದರು ರೂಪೊರ್ದು ಭಿನ್ನ ಪಂಡುಲ ಪನ್ಪೇರು. ಆಯ್ನಿರ್ದವರ ಏರೇನು ಲೆಪ್ಪೆರೆ ಸಾಧ್ಯ ಆರು ಪುದರ್ಲೆಜ್ಜಿ ರೂಪಲೆಜ್ಜಿ ಪಂಡ್ಯೊಕ್ಕ ಆ ಲೆಪ್ಪುನೆಂಡಲೆಂಚ ಆರು ಬರ್ಪುನೆಂಡಲೆಂಚ ಎಂಚ ಆತ್ಮ ನಕ್ಷತ್ರ ಸಮಾನ ಉಂಡೋ ಪಂಡ ನಕ್ಷತ್ರ ಸಮಾನ ಉಂಡು ಪಂಡುಲ ತಿರುವೆಂಜೇರು. ನಕ್ಷತ್ರ ಸಮಾನ ಮೆನ್ಕೊಂದುಂಡು ಆತ್ಮ ಎಲ್ಲಿ అయిన ಬಿಂದು ಆದುಂಡು. ತಿಲಕೊಂಡ್ಲ ಸಹ ಮುಂಡೊಗೆ ದೀಪೇರು. ರಡ್ಡು ಕಣ್ಣದು ಮಧ್ಯ ಬುರುಕುಟಿ ಪನ್ಪೇರು. ಆ ಭಾಗಡು ತಿಲಕೊಂಡ್ ದೀಪೇರು. ಬುರುಕುಟಿ ಪಂಡ ಮುಂಡದ ಮಧ್ಯಭಾಗ ಅತ್ತನ ಮುಂಡ ರಡ್ಡು ಕಣ್ಣದ ಮಧ್ಯಭಾಗ. ಬುರುಕುಟಿದ ನಡುಟು ನಕ್ಷತ್ರ ಮೆನ್ಕೊಂದುಂಡು. ಐನಿರ್ದವರ ಈತಿ ಎಲ್ಲಿಯೈನ ಬಿಂದುಡು 84 ಜನ್ಮದ ಪಾತ್ರ ನೋಂದಾವಣಿಯಾದುಂಡು. ಅವು ಏಪಲ ಸಹ ಒಚ್ಚಿದು ಬೈರೆ ಸಾಧ್ಯಜ್ಜಿ. ಈ ನಾಟಕ ಮಾತಲ ಅವಿನಾಶಿಯಾದುಂಡು ಚಕ್ರಲ ತಿರುಗೊಂದುಂಡು ಸೃಷ್ಟಿ ಒಂಜೇ ಸ್ಥಳೊಟ್ಟು ಒಂದುಜಿ. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸುರುಕಿತ್ತುನ ಅಂಡ ಇತ್ತೆಜ್ಜಿ. ಏಪ ಅವು ಉಪ್ಪುಜೋ ಅಪಗ ಯಾನು ಬರ್ಪೆ ಪಂಡ ಮುಲು ಆ ಆದಿ ಸನಾತನ ದೇವಿ ದೇವತ ಅಳಿದು ಪೋತುಂಡು ಹಾಳಾದುನು ಇತ್ತೆ ಪತಿತ ಪ್ರಪಂಚ ಆತನು. ಇಚ್ಚಿನ ಸಂದರ್ಭಡು ಮಾತೆರ್ಲ ದುಃಖ ಕಷ್ಟ ಡುತ್ತದು ಮಾತೆರ್ಲ ಲೆತ್ತೊಂದುಲ್ಲೇರು. ಇನ್ನು ಕಾಯಿಲೆ ಸಮಸ್ಯೆಲು ಜಾಸ್ತಿ అయిన ಕಾರಣ ಪರಮಾತ್ಮನ ಲೆತ್ತೇರು. ಇಂಚಿನ ಸಂದರ್ಭಡು ಪರಮಾತ್ಮೆ ಈ ಲೋಕನು ಪರಿವರ್ತನೆ ಮಲ್ಪೆರೆ ಬೈದೇರು. ಯಾನೆ ಬತ್ತದು ಕೂಡ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ತೊಂದುಲ್ಲೆ. ಐನಿರ್ದವರ ಈ ಚಕ್ರ ತಿರುಗೊಂದುಂಡು. ಇತಿಹಾಸ ಭೂಗೋಳ ಕೂಡ ಪುನರಾವರ್ತನೆ ಆವೊಂದುಂಡು. ಸತ್ಯಗೊಟ್ಟು ಸೂರ್ಯವಂಶಿ ರಾಜ್ಯಪ್ಪುನು ತ್ರೇತುಡು ಚಂದ್ರವಂಶಿ ರಾಜ್ಯಪ್ಪುನು. ಇತ್ತೆ ಕುಡನಿಗಳಿಗೆ 84 ಜನ್ಮದ ಬಗ್ಗೆ ಇಂಕುಲು ಎಂಚ ಏರುಣ ಕಲೆಟು ಬರ್ಪ ಬಂದು ತೆರಿಪವ. ಬಾಬಾ ಮಾತಾ ಜೋಕುಲಿಗಳ ಪತಿ ತೆರೆದು ಪಾವನಾಪನ ಮಾರ್ಗವನ್ನು ತೆರಿಪವರು. ಕಣ್ಣನ್ನು ಮುಚ್ಚೊಂದು ಎನ ನೋರಿಯನೇ ನೆನಪು ಮಲ್ಪಲೆ ಬಂದು ಪನ್ಪುಜೇರು. ತಿನ್ನೊಂದು ಪರೊಂದು ತಿರುಗೊಂದು ಏನನ್ನು ನೆನಪು ಮಲ್ಪಲೆ
ಕಣ್ಣನ್ನು ಮುಚ್ಚೊಂದು ಒನಸು ಮಲ್ಪರ ನಿಕುಲು ಕಣ್ಣನ್ನು ಮುಚ್ಚುಂಡ ಕೇಲೆಂಜಿ ಉಲಾಯಿಗೆ ಪೋಪುನು. ಬಾಬಾ ನಂಕು ವಿದ್ಯೆನು ಓದೊಂದು ಲೇರು ಬಂದು ನಿಕುಲು ಜೋಕುಲಿಗೆ ತಿಳಿದನು. ಕೃಷ್ಣೆ ಮನುಷ್ಯ ಆದುಲ್ಲೆ ಆಯ್ಗೆ ಭಗವಂತೆ ಬಂದು ಪಂಡ್ರೆ ಎಂಚ ಸಾಧ್ಯ. ಏನನ್ನು ಒರಿಯನೆ ನೆನಪು ಮಲ್ಪನಾಗ ನಿಕುಲು ಪಾವನಾಪರು ಪಂದು ಬಾಬಾ ಪನ್ಪೇರು. ಏತು ಸಮಯ ಯಾತ್ರೆಡುಪ್ಪರೋ ಪಂಡ ನೆನಪುಡುಪ್ಪಿರೋ ಆತು ಸಮಯ ಮನುಷ್ಯರು ಪವಿತ್ರಾಪೇರು. ಸರಿ ಅಕುಲು ಆ ಮನುಷ್ಯರು ಯಾತ್ರೆಡುಪ್ಪನಾಗ ಪವಿತ್ರಾಪೇರು. ಪಿರ ತಿರುಗದು ಇಲ್ಲಗ ಬನ್ನಾಗ ಪತಿತಾಪೇರು. ನಿಖಿಲ್ ನಾವು ಆತ್ಮಿಕ ಯಾತ್ರೆ ಅದನ್ನು ಇಂದೇನು ಬಾಬಾನೇ ಮಲ್ಪ ಹೊಂದಲೇರು. ನಿಖಿಲು ಅಮರ ಲೋಕಗೂ ಪೋಡಾಪುನು ಪಂಡ ಅಮರ ಪಂಡ ಮೃತ್ಯು ಇಜ್ಜಂದಿನ ಲೋಕ ಅವು ವೈಕುಂಠ ಅತನ ಸತ್ಯಯುಗ ಸ್ವರ್ಗ ಅಂದು ಪನ್ಪೇರು. ಏನನ್ನು ಒರಿಯನೇ ನೆನಪು ಮಲ್ಪಲೇ ಬಂದು ಬಾಬಾ ಪನ್ಪೇರು. ಆತ್ಮ ಪವಿತ್ರ ಆಯ್ಬೊಕ್ಕ ನಿಖಿಲು ರಾಯರ ಸಾಧ್ಯ ಯಪ ಆತ್ಮ ಪವಿತ್ರ ಆಪುಂಡು ಅಪಗರಾಪಾರ ಇತ್ಯದಂದ್ರೆ ಆತ್ಮಡು ಅಜ್ಪತ್ತ ಮೂಜಿ ಜನ್ಮದ ಭೋಜ್ಯ ಉಂಡು ಪಂಡ ಭಾರ ಉಂಡು ಪಾಪ ಉಂಡು ಐಡ್ದವರ ರಾಯರ ಅಪುಜಿ ಐನು ಮಾತೆಲ್ಲ ಬಾಬಾಗೆ ಏಪ ಕುರ್ದು ಹಗುರಾಪನ ಅಪಗ ನಂಗೆ ಮಿತ್ತು ರಾಯರ ಸಾಧ್ಯ ಆಪುನು ಪಂಡ ಶರೀರತ್ತು ಆತ್ಮ ಅಂತ್ಯಮತಿ ಸೋಗತಿ ಆಪುನು ಬಾಬನ ಶ್ರೀಮತರದು ಸದ್ಗತಿ ದಿಕ್ಕು. ಏ ಆತ್ಮಲೆ ಏನನ್ನು ಒರಿಯನೇ ನೆನಪು ಮಲ್ಪನಾಗ ನಿಖಲು ಮುಕ್ತಿಧಾಮಗೂ ಹೋಗಾರ ಒಂದು ಶ್ರೀಮತ ಪನ್ಪುಂಡು ಬೊಕ ಜೀವನ್ ಮುಕ್ತಿಡು ಬರ್ಪಾರು. ಈ ಚಕ್ರನು ತೆರಿಯು ನೆಡ್ದವರ ನಿಖಲು ಚಕ್ರವರ್ತಿ ರಾಜರಾಪರ್. ಸತ್ಯಯುಗ ತ್ರೇತಯುಗ ಒಟ್ಟು ನಿಖಲು ಪಾವನಾದಿತ್ತಾರೆ. ಐದು ಬೊಕ್ಕ ನಿಖಲು ಪತಿತರು ಎಂಚೈರು ಬಂದು ಬಾಬಾ ಕೇನುವೆರು. ಏಪ ರಾವಣನ ರಾಜ್ಯ ಶುರು ಆಪುಂಡು ಅಪಗ ನಿಖಲು ಪತಿತಾಯರು ಪಂಡು ನಿಖಲು ಜೋಕ್ಲಿಗೆ ತೆರಿದು. ಅರ್ಧಕಲ್ಪದ ಬೊಕ್ಕ ಪರತ್ತು ಪ್ರಪಂಚ ಆಪುಂಡು ಐದು ಬೊಕ್ಕ ಹೊಸ ಪ್ರಪಂಚನು ನಿಖಲಿಗೆ ಸುಖ ತಿಕ್ಕುಂಡು ಪಂಡ ಹೊಸ ಪ್ರಪಂಚಡು ಸುಖನೇ ಸುಖಪ್ಪುಂಡು. ಐನು ಯಾನು ಒಂಜೇ ಸರಿ ಬತ್ತದು ಕೊರ್ಪೆ ಯಾನು ನಿಖಲೇನು ಪಾವನಾದು ಮಲ್ಪೆ ರಾವಣ ನಿಖಲೇನು ಪತಿತಾದು ಮಲ್ಪೆ. ಯಾನು ನಿಖಲಿಗೆ ಆಸ್ತಿನ ಕೊರ್ಪೆ ರಾವಣೆ ಶಾಪ ಕೊರ್ಪೆ ಪಂಡ ಪಂಚವಿಕಾರಡು ಹೊಸಾಯನಕ್ಕೆ ರಾವಣೆ ಎಂದು ಪನ್ಪೇರು ಬಾಬಾ. ಆಯ್ನಿರ್ದವರ ಇಂದು ಆಟವಾದುಂಡು ರಾವಣ ನಿಖಲಿಗೆ ಮಲ್ಲ ಶತ್ರುವಾದುಲ್ಲೆ ಆಯನು ಭೂತವಾದ ಮಲ್ತದು ಪೊತ್ತವೇರು ಪಂಡ ಆಯನ ಒಂಜಿ ಗೊಂಬೆನು ಮಲ್ತದು ಪೊತ್ತವೇರು. ಶಿವನ ಚಿತ್ರನು ಪೊತ್ತವಜಿರು ಪಂಡ ಈ ಶಿವನ ಚಿತ್ರನು ಪೊತ್ತವನೇನು ಏ ಪಾಂಡಲ ತೂತಾರ ನಿಖಲು ಇಜ್ಜತೆ ದೇ ಪಂಡ ಶಿವ ನಿರಾಕಾರ ಆದುಲ್ಲೇರು ಸುಖ ಕೊರುಪುನಂಚಿನ ಆರಾದುಲ್ಲೇರು ಪೊತ್ತೇರು ಎಂಚ ಸಾಧ್ಯ. ರಾವಣೆ ಪಂಡ ಪಂಚವಿಕಾರ ದುಃಖನು ಕೊರ್ಪುನಾಯದಿಲ್ಲ ಆಯ್ನಿಡ್ದವರ ದ್ವಾಪರೊಡ್ದು ಪೊತ್ತವನ್ನು ಬೈತೇರು. ಆಯ್ನಿಡ್ದವರ ಸುರೂರ್ದೇ ರಾವಣನ ರಾಜ್ಯ ಎತ್ತಂಡೆ ರಾಮರಾಜ್ಯ ಇಜ್ಜನತ್ತೆ ಇದು ಮಾತೆಲ್ಲ ತೆರಿಯೋಣ ಆಪುಂಡು. ರಾವಣನ ರಾಜ್ಯ ಏಪ ಶುರುವಾಂಡು ಇಂದು ಏರಿಗಳ ಗೊತ್ತಿಜ್ಜಿ ಅರ್ಧ ಕಲ್ಪೊಡ್ದು ಶುರು ಆಪುಂಡು. ನಿಖಲು ಮಾತೆಲ್ಲ ದ್ರೌಪದಿರು ಬಾಬಾ ನಮನು ರಕ್ಷಣೆ ಮಲ್ಪುಲೇ ಪಂಡು ಲೇದರು. ಅರೆ ಯಾನಂತೂ ಪತಿತಾಯರೆ ಬಲ್ಲಿ ಬಂದು ನಿಖಲು ಪನ್ಲೆ ನಷ್ಟಮೋಹಿಯಾಯರೆ ಧೈರ್ಯ ಬೋಡು ಏಪ ನಿಖಲು ನಷ್ಟಮೋಹಿಯಾಪರೋ ಅಪಗ ಯಾನ ಆಶ್ರಯನು ಕೊರ್ಪೆ ಎನ್ನಕಲಂತೂ ಒರಿ ಬಾಬಾ ಬುಂಡ ಬೇತೆ ಏರ್ಲ ಇಜ್ಜಿರು ಪತಿ ಎಲ್ಲಿಯ ಜೋಕುಲು ನೆನಪು ಬತ್ತೆರಡ ಆಸ್ತಿ ದಿಕ್ಕುಜಿ. ಆಯ್ನಿರ್ದವರ ಗೃಹಸ್ಥ ವ್ಯವಹಾರಡೆತ್ತದು ಬಾಬನು ನೆನಪು ಮಲ್ಪಲೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದಿರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ ಶ್ರೀಮತ ತಲೆಕ ಮಾತಿರಲ್ಲ ಪಾವನಾದ ಮಲ್ಪನ ಮಾರ್ಗವನ್ನು ತಿರಿಪೋಡಾಪುಡು. ಪತಿತ ಪಾವನ ಬಾಬನ ಪರಿಚಯ ಕುರುಪನ ಯುಕ್ತಿನ ರಚನೆ ಮಲ್ಪೊಡಾಪುಡು. ರಡ್ಡು ಬಾಬರ್ದು ಆಸ್ತಿನ ದೆತೊಂಡ್ರೆಗೋಸ್ಕರ ಬಾಬನ ಆಶ್ರಯಡು ಬರ್ರೆಗೋಸ್ಕರ ಸಂಪೂರ್ಣ ನಷ್ಟಮೋಹಿಯಾದ ಕಣ್ಣನ್ನು ಓಪನ್ ಮಲ್ತದು ಬಾಬನ ನೆನಪು ಮಲ್ಪನ ಅಭ್ಯಾಸನು ದೀವನಡಾಪುನು. ವರದಾನ ಸರ್ವಶಕ್ತಿನು ಸಮಯಡು ಆರ್ಡರ್ ಪ್ರಮಾಣ ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನಕ್ಲೆ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ. ಮಾಸ್ಟರ್ ಅರ್ಥವಾದುಂಡು ಮಾತಾ ಶಕ್ತಿಲು ವಾ ಸಮಯ ಆಹ್ವಾನ ಮಲ್ಪರೋ ಆ ಶಕ್ತಿ ಕಾರ್ಯರೂಪಡು ಸ್ವರೂಪಡು ಅನುಭವ
ವಾ ಸಮಯ ವಾ ಶಕ್ತಿದ ಅವಶ್ಯಕತೆ ಉಂಡು ಆ ಸಮಯ ಆ ಶಕ್ತಿ ಸಹಯೋಗಿಯಾದುಪ್ಪುನು. ಶಕ್ತಿಗೆ ಆರ್ಡರ್ ಮಲ್ತುಂಡಕ್ಕನೆ ಅವು ಹಾಜಿರಾವುಡು. ಇಂಚಲಾತ್ ಸಹನ ಶಕ್ತಿಗೆ ಆರ್ಡರ್ ಮಲ್ತಂಡ ಎದುರಿಸವನ ಶಕ್ತಿ ಬತ್ತಂಡ ಆಪಗ ಆಕಳಿಗೆ ಮಾಸ್ಟರ್ ಸರ್ವಶಕ್ತಿವಾನ್ ಪಂದು ಪನಿಯರೆ ಸಾಧ್ಯ ಇಜ್ಜಿ. ಎಂಚ ಶರೀರದ ಶಕ್ತಿಲು ಆರ್ಡರ್ಡುಪ್ಪುಂಡು ಅಂಚನೆ ಸೂಕ್ಷ್ಮ ಶಕ್ತಿಲು ಸಹ ಆರ್ಡರ್ ಪ್ರಮಾಣ ಕಾರ್ಯ ಮಲ್ಪುಂಡು. ಒಂಜಿ ಸೆಕೆಂಡ್ದ ವ್ಯತ್ಯಾಸಲ ತೋಜಿದು ಬರ್ರೆ ಸ್ಲೋಗನ್ ಪ್ರಸನ್ನತೆಯ ಆಧಾರದ ಸಂತುಷ್ಟತೆದ ಶಕ್ತಿಯಾದುಂಟು. ಪ್ರಸನ್ನತೆದ ಆಧಾರ ಸಂತುಷ್ಟತೆದ ಶಕ್ತಿಯಾದುಂಟು. ಅಚ್ಚ ಓಂ ಶಾಂತಿ.